ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋ ಬರ್ಸೋಡ್ದು ಶುರು ಆತನು ನಮ್ಮ ಊರುಡು ಬರ್ಸೋ ಶುರು ಆತನು ಎಂಕಂತೂ ಮಸ್ತ್ ಖುಷಿ ಆತನು. ಆ್ಯಕ್ಚುಲಿ ಒಂದು ಲಾಸ್ಟ್ ವೀಕಿದ ಬರ್ಸೋದ ವೀಡಿಯೋ ನಾನು ಈ ವೀಕ್ ನಿಕ್ಕಲ್ ನೋಟು ಶೇರ್ ಮಾಡ್ತೊಂದುಲ್ಲೆ. ಪೂರ ಗಮ್ಮತ್ತದ ವೀಡಿಯೋಸ್ ಮಾತ ಆಂಡಾವೆ ಫಂಕ್ಷನ್ದ ಫ್ಯಾಮಿಲಿ ಫಂಕ್ಷನ್ದ ಬೊಕ್ಕ ಅಂಚಿಂಚಿ ಪೋಯಿನೆತ ಮಾತ ವೀಡಿಯೋಸ್ಲ ಆಂಡು ಯಾನ್ ಸರಿಯಾದ ಆ್ಯಕ್ಚುಲಿ ವ್ಲಾಗ್ ಅನ್ ಮಲ್ಪಂದೆ ಮಸ್ತ್ ದಿನ ಆಂಡು ದಾಯಪಂಡ ಓಲೋಲ್ ಪೋಯೆ ದಾದ ಮಾತ ಫಂಕ್ಷನ್ ಇತ್ತು ಅವೇನೇ ಕ್ಯಾಪ್ಚರ್ ಮಲ್ತದ್ದು ನಿಕ್ಕಲ್ ನೋಟು ಶೇರ್ ಮಲ್ತೊಂದಿತ್ತೆ. ನಿಕ್ಕುಲಂತೂ ಖಂಡಿತ ಆ ವೀಡಿಯೋಸ್ನು ಮಸ್ತ್ ಎಂಜಾಯ್ ಮಲ್ತೊಂದಿತ್ತರು ಅಂತ ಹೆಂಗೆ ಗೊತ್ತುಂಡು. ನನ್ನ ನಾರ್ಮಲ್ ಅದು ಮಾತೆಲ್ಲ ಮುಗಿಂದು ನನ್ನ ಬೊಕ್ಕ ನಾರ್ಮಲ್ ವ್ಲಾಗ್ಸ್ ಬರೋದು ಪುನಃ ನಿಕ್ಕಲ್ ತೊಗೊಂದಿತ್ತಾಡ ಆಂಡ್. ಸೊ ಇನ್ನಿತ ವೀಡಿಯೋನ ಶುರು ಮಲ್ಪುಗನ ನಮ್ಮ ಊರದ ಬರ್ಸ ಏತು ಖುಷಿ ಆತೆ ಯಾನ್ ಏಪಲ್ಲ ಪ್ರತಿ ವರ್ಷ ನಿಕ್ಕಲೆ ವ್ಲಾಗ್ ಮಲ್ಪುನಾಗೆ ಆ್ಯನ್ ಪನ್ನೊಂದು 11-2 ಇಯರ್ಸ್ ಹೊಡೆದು ಇಂಚ ದಾದ ಪಂಡ ಆ್ಯನ್ ಪ್ರತಿ ವರ್ಷ ಬರ್ಸ ಕಾತೊಂದಿಪ್ಪೆ ಅಂಚನೆ ಈ ವರ್ಷ ಕಾತೊಂದಿತ್ತೆ. ಮದ್ಮೆ ದಾನಿ ಒಂಜಿ ಬರ್ಸ ಬೈದಂಡ ಅಥವಾ ಮೆಹಂದಿ ಪೂರ ಆಯ್ಬೊಕ್ಕ ಒಂಜಿ ಬರ್ಸ ಬೈದಂಡ ನೆಕ್ಸ್ಟ್ ಡೇ ಮಸ್ತ್ ತಂಪು ಪುಡಾತ ಅಂದು ಯಾನ್ ಮಸ್ತ್ ನಟ್ಟಿ ಬರ್ಸ ಬತ್ತಿನೇ ಇಜ್ಜಿ ಇತ್ತೆ ಬರೋದುಂಡು. ಸೊ ಲೆಟ್ಸ್ ಎಂಜಾಯ್ ದಿಸ್ ರೈನಿ ಸೀಸನ್. ತುಂತು ತನಿಷ್ ಯಾನ್ ರೆಡ್ ಕೊರ್ಪುಜಿ ವೈಟ್ ಕೊರ್ಪೆಂಡಿ ವೈಟ್ ಅಲ್ಲ ದೇವಾ ಗ್ರೀನ್ ಕೊರ್ಲೆ ರೆಡ್ ಕಲರ್ ಮೂಡು ರೆಡ್ ಇಂದ ಇಷ್ಟದ ಇಂದು ಕೊರ್ಲೆ ಪಿಂಕ್ ಇದೆ ಒಂದು ಕೊರ್ಚಿ ಪಿಂಕ್ ಇದೆ ಪಿಂಕ್ ಅವೇ ಇದೆ ವೈಟ್ ಅವು ಕೊರ್ಚಿ ವೈಟ್ ಅಲ್ಲ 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 ದೇವಾ ರೆಡ್ ಓ ಉಂದುವೆ ಉಂದುಲ ಅವಳ ಹಾಕ್ಬೋದು ರೆಡ್ ಎಲ್ಲ ಪಿಂಕ್ ಎಲ್ಲ ಓಕೆ ಸಾರಿ ಅಲ್ಲ ತೂಲಗೆ ದೇವಾ ಹೋಗ್ಲಿ ಕಂದು ಉಂದಾವೆ ವೈಟ್ದಾವೆ ಬೊಚ್ಚೆ ಅಂದ ಫ್ಯಾನ್ ಓಲುಂಡು ಓಕೆ ಫ್ಯಾನ್ ಓಲುಂಡು ಪಲ್ಲೆ ಅಲ್ಲೇ ಫ್ಯಾನ್ ಪಿದ್ದೆ ಪೋಯ್ ಡಾಗ್ ಬರೆ ಪೋಯ್ ಓಕೆ ಡಾಗ್ ಬರೆ ಡಾಗ್ ಬಾಬಾ ಓಲುಂಡು ಬಾಬಾ ವೆಸ್ ಬಾಬಾ ಅಲ್ಲೇ ಬಾಬಾ ವೆಸ್ ಬಾಬಾ ಬಾಬಾ ಬೇಲೆಂಕಿ ವರ್ಷ ಅಂತ ಕೋಡಿಗೆ ಅವನ್ ಬುಡೋಡೆ ಬೊಚ್ಚಿ ದಾದಾ ಬಾಬಿ ದಾದಾ ಓಯ್ ಕಂದು ತೂಲಗೆ ಅಣ್ಣಡ ಬಾಬಾ ಪನ್ಪುನು ಹಾ ಅಣ್ಣ ಪಂಡ ಇಷ್ಟ ಯಾನ ಮೆಲ್ಲ ಬಾಲೆ ಜಾಗ್ರತೆ. ತೂಲ ಏತು ಖುಷಿ ಅಣ್ಣ ಪತ್ತಿನೆಕ್ ಪಾತಿರ್ಲು ಬಾ ಅಂದು ಭಾರಿ ಜೋರು ಓಕೆ ದ್ಯಾಟ್ ವಾಸ್ ಲಾಸ್ಟ್ ವೀಕ್ಸ್ ವಿಡಿಯೋ. ಇನಿ ಕಾಂಡೆ ಲಕ್ಕಿ ಕೂಡಲೇ ಅನ್ನ ಮೈಂಡ್ ಸೆಟ್ ಮಲ್ತೊಂಡೆ ಆಟ್ ಎನಿ ಕಾಸ್ಟ್ ಇನಿ ಒಂಜಿ ವಿಡಿಯೋ ಅಪ್ಲೋಡ್ ಆವೋಡೆ ಎಂದು ಸ್ಟಾರ್ಟ್ ಮಲ್ತೆ. ಒಂದು ಇನಿ ಕಾಂಡೆದ ಪಂಡ ಟ್ಯೂಸ್ಡೇ ಕಾಂಡೆದ ವಿಡಿಯೋ ನಿಕುಲ್ ಟ್ಯೂಸ್ಡೇನೇ ತಗೊಂದುಲ್ಲರೆ ಐತೊಟ್ಟಿಗೆ ಲಾಸ್ಟ್ ವೀಕ್ದ ಬರ್ಸದಲ್ಲ ಎನ್ನೆಲ್ಲ ಬಾಲೆದಲ್ಲ ವಿಡಿಯೋ ಪೆಂಡಿಂಗ್ ಇತ್ತನು ಪಾಡ್ದಿತ್ತಜಿ ಅಟ್ಯಾಚ್ ಮಲ್ತದು ಒಂಜಿ ವ್ಲಾಗ್ ಮಲ್ತಿ ಇನಿ ನಿಕಲೆಗೆ ಅಪ್ಲೋಡ್ ಮಲ್ತೊಂದುಲ್ಲೆ. ಮಧ್ಯಾಹ್ನ ತಯಾರಿ ಒಂದೊಂದು ಸ್ಪೆಷಲ್ ಆಯ್ನ ಚಿಕನ್ ಬಿರಿಯಾನಿ ಫ್ರಮ್ ಮೈ ಮದರ್ ಇನ್ ಲವ್ ಯಾನರೆಗೆ ಬೋಡಿತ್ತಿನ ಹೆಲ್ಪ್ ಮಾತ ಮಲ್ತೊಂದುಲ್ಲೆ. ಬಿರಿಯಾನಿ ಮಲ್ತಿದ್ಲ ಆಂಡು ತಿಂದಿಲ್ಲ ಆಂಡು ಕೆಲವ್ದ ಗೆಸ್ಟ್ನ ಕುಲ್ಲ ಇತ್ತೇರು ತಿಂದು ಕರೋದ್ಲ ಆಂಡಿ ಅನಿತೆ ಬೈಯಡ್ ಕುಲ್ಲೊಂದು ವಿಡಿಯೋ ಎಡಿಟಿಂಗ್ ಮಲ್ತೊಂದುಲ್ಲೆ. ಅಂಚನೆ ಒಂಜಿ ವಿಷಯ ಒಂದು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆಯ್ನ ವಿಡಿಯೋ ಆಯ್ನ ಏನು ಮಲ್ಫೆ ಐಡ್ದುಂಬು ಲೈವ್ ಬರ್ಪೆ ಪಂದಿತ್ತೆ ನಿಕಲ್ ನೋಟು. ಬಟ್ ಆಯ್ಕೆ ಚೂರು ಕಮೆಂಟ್ಸ್ ಬೈದುಂಡು ನಾಟ್ ಇವನ್ 10 ಐಗೋಸ್ಕರ ಲೈವ್ ಬೈದಜಿ ಬೋಡಿತ್ತಿಂದ ಈ ವಿಡಿಯೋಡು ಮಸ್ತ್ ಕಮೆಂಟ್ಸ್ ಕಡಪ ಅಲ್ಲೇ ಲೈವ್ ಬೋರ್ಡು ಒಂದು ಯಾನ್ ಆಯ್ನಾದು ಬೇಗ ಲೈವ್ ಬರ್ತದು ನಿಕಲ್ ನೋಟು ಪಾತಿರ್ವೆ ಯಾನಂತೂ ಕಾತೊಂದುಲ್ಲೆ ನಿಕಲ್ನ ಕಮೆಂಟ್ಸ್ಗೋಸ್ಕರ. ಈ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆಯ್ನ ವ್ಲಾಗ್ ಇಡೆಗೆ ಎಂಡ್ ಆಪುಂಡು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್. ಬಾಯ್.